ಬೋಳಾರದ ಬೂರಣ್ಣಕ್ಕೆ ಬೂರುಂಡೆ ಬೂರಣ್ಣ ಯಾನ್ ಇರ್ಡ ಒಂಜಿ ಕಳಕಳಿಡ್ ರಿಕ್ವೆಸ್ಟ್ ಮಲ್ದಿತ್ತೆ ಪ್ರತಿದಿನ ಯಾನ್ ಇರೆಗ್ ಫೋನ್ ಮಲ್ತು ಪನೊಂದಿತ್ತೆ ನಮ್ಮ ಒಂಜಿ ಸಂದರ್ಶನಕ್ಕೆ ಬಂದಾಗ ಆ ಒಂಜಿ ನೇರ ಪ್ರಸಾರ ಮಸ್ತ್ ಜನ ತೂಪೆರು ಅಂಚಾದ ಈ ಒಂಜಿ ದಿನ ಇರ್ ಪರ್ದು ಬರ್ರೆ ಬಲ್ಲಿ ಪಣದು ಯಾನ್ ಇರೇಡ ವಿನಂತಿ ಮಲ್ದಿತ್ತೆ ಅಂಡ ಏನಿಲ್ಲ ಇರ್ ಟೈಟ್ ಆದ ಬೈದಾರು ಸತ್ಯವನ್ ವಾಟರ್ ವಿಷಯ ಯಾನು ಪರ್ರವಲ್ಲಿಂದು ಕಾಂಡ ಪುಲ್ಪು ನಿಗಾಂಟ್ ಮಲ್ತಿದ್ದೆ ಇನ್ನು ಪರ್ಪು ಜಾನ್ ನಮ್ಮಲ್ಲಕಂದ್ರೆ ಒಂದು ಚಾನಲ್ ಇದ್ರ ಮಲಗಿಸದೆ ಅತ್ತ ಅಂದ ಒಳ್ಳೆ ಅಂಚ ಎತ್ತಿ ಒಕ್ಕ ಯಾನ್ ಪರ್ಪು ತಿಂದೈತಿ ಅಂಚ ಪಿತಾಡ್ದು ಬಣ್ಣದಾದನಿಗೇನ ಯಾನ್ ಕಾಯಂ ಬಣ್ಣ ವೈನ್ಸಾಪ್ ಉಂಡದೆ ಅವು ನಮ್ಮ ಕಡತ್ತೆ ಇಂಚು ಬರೋಣತ ತುಂಬ ಉಡುಪುನೇಜಿ ಯಾನ್ ಕಾಲು ತುಂಬದೇನ ಉಡುಪಿಚಿ ಒಕ್ಕ ಒಂಜಿತ್ತಿನ ಅನ್ನ ಇರ್ನ ಚಾನಲ್ ಯಾನ್ ಆಪಲ್ ತೂಪ ಎಣ್ಣ ಬುಡದಿ ದೈಜವಾಳ ಚಾನಲ್ ಒಂದು ಭಾರಿ ಇಷ್ಟ ಅಲ್ಲ ಆಪಲ್ ತೂಪಲ್ ಅಲ್ಲ ಅವಾಗ ಯಾನ್ ಇರ್ನ ಮತ್ತು ತೂಪ ಅಂತ ತೂತು ಬಗ చెప్పు ನಮ್ಮ ಕೆಲವು ಜ್ವಾಲಿದೆ ಮತ ಉಂಡದೆ ಆಯ್ತು ತೂನಾಗ ಇದು ಕೆಲವು ಮತ ಕೆಲವು ಕ್ವಶನ್ ಮತ ಏನು ಬರದ ಅಪ್ಪ ನಂಗೊಂದು ಗ್ರಿಪ್ ಮಾಡ್ತಿದ್ದೆ ಬಣ್ಣಾಗ ಖಾಲಿ ಬರ್ತಂದ ಒಂದು ಇದು ಪವರ್ ಅಂತ ಕಮ್ಮಿ ಆಗ್ತದೆ ಪಂಡ ಒಂದು ಕಾರ್ಯಕ್ರಮ ಹುಡುಕರ ಸಂಘದ ಇರ ಅದೇ ದಯಮಲ್ತದ್ದು ಈ ಲುಂಗಿ ಸರಿ ಪಾಡ್ಲೆ ಅಣ್ಣ ಪ್ಲೀಸ್ ಲುಂಗಿ ಸರಿ ಪಾಡ್ಲೆ ಒಂಚೂರು ಸರಿ ಕುಲ್ಲೆ ಪೂರ ರೆಕಾರ್ಡ್ ಆಪುಂಡು ಅವು ಒಂಚೂರು ಇರ್ನ ಲುಂಗಿ ಸರಿ ಮಲ್ಪಲೆ ಓಕೆ ಐ ಆಮ್ ಓನ್ಲಿ ಸ್ಟೇಟ್ಮೆಂಟ್ ಆರೋಗ್ಯಕ್ಕೆ ಹಾನಿಕಾರಕ ಅಂದೈತೆ ಬರೆತ್ತನತ್ತ ಅದು ಮಾಡುಜೇರಿ ಅಂಚೆ ಬಂದ್ಬಿಡ ಧೂಮಪಾನ ಹಾನಿಕಾರಕ ಅಂದು ಪ್ಯಾಕೆಟ್ದ ಮಿತ್ತಿಜ್ಜ ಉಂಡು ಒಯ್ಪುನ ಏರನ ಉಂಟದೇರ ನಿಜತ ಅಂಚನೆ ಅಕಲ ಐಟು ಬರೇತ ಅಕಲ್ ಮಾರು ಇರತ್ತ ಅಕಲ ಇನ್ನು ಓದೋದು ಪರ್ಪುಣಿ 50 above ಅಂತಂತದ್ದು ತಗೊಂಡು ಡಾಕ್ಟರ್ ಅಂತೀವಿ ಓ ಡಾಕ್ಟರ್ ಎಂಕಲ್ಲ MBBS ಬೋಲಾರದತ್ತಿ ಒಳ್ಪದಾಳ ಇದು ಬೋಲಾರ ಇಂಜ ನಾನು ಬೋಲಾರ ಬಂದ್ರೆ ಕಾನ್ಫರೆನ್ಸ್ ಆವು ಬೋಲಾರ ಓಕೆ ಅವೇ ಟೈಪ್ ಪಾತಿರ್ಲೆ ಬುರಣ್ಣ ಎಕ್ಸ್ಕ್ಯೂಸ್ ಮೀ ಮೊಬೈಲ್ ಆಫ್ ಮಲ್ಪುಲಣ್ಣ ಪ್ಲೀಸ್ ಲೈವ್ പോകുന്നുണ്ടಣ್ಣ ಪ್ಲೀಸ್ హలో కేంజమా కేంటు హలో బూరా ఓల్లై ఇన్న నెట్టుల్లమే బలబర్ರೆ ಭಾರಿ ಎಂಜಿನ್ ತಿಕ್ದು ನಮಕ್ ಎಂಜಿನಮೇ ಅವ ಅಲೆಕ್ಸ್ ಒಂಚಿ ಬಣತಿರ್ ನಮಕ್ ಬೀಜದ ದೊಡ್ಡ ಮರ ಎಂಕಿತ ಆ ಟ್ಯಾಪ್ ಮರದ ಮೂಜಿ ವರ್ತಾನ ಮರ ತಿಕ್ಕ ಒಕ್ಕಡೆ ಆಚೆ ಬಿಟ್ಟು ನೀರು ಬತ್ತಲ್ಲ ಅಂಡ ಪೆಪ್ಸಿಂಡು ಅವು ಬಿಕ್ಸ್ ಅಂದ್ರೆ ಆಪ್ ದಿಗದ ಅವು ದಿಲ್ಲ ಉಪ್ಪಡುತ್ತಲ್ಲ ಬತ್ತಾರ ಉಪ್ಪಡು ನಿನ್ನ ಅಮ್ಮಳು ಯಾನು ಗುಡ್ಡಡು ಪಿರೇಲ್ ನಕ್ಕಗಮೆ ದಿಲ್ಲ ಅಯ್ಯೋ ಗುಡ್ಡಡುಲ್ಲೆ ಅವನು ದಾ ತಿಕ್ಕಿ ಗುಡ್ಡಡುಲ್ಲೆ ಬಲ 10 ನಿಮಿಷ ಬಂದತ ಒಂದು 10 ನಿಮಿಷ ಉಂಟಲೆ ಪ್ಲೀಸ್ ನಾನು ಇತ್ತೆ ಬರ್ಪೆ ಬೂರಣ್ಣ ಪ್ಲೀಸ್ ಎನ್ನ ಮರ್ಯಾದಿದ ಪ್ರಶ್ನೆ ಇದ ಮುಟ್ಟ ಅರ್ಧೋಡ್ ಏರ್ಲ ಲಕ್ಕದ ಪೂತುಜೇರು ಪ್ಲೀಸ್ ಆಪಲ್ ಒರಿಯರಿ ಕುಲ್ಲುದು ಪಾತೇರು ಅವು ಬೇತೆ ಪ್ರೋಗ್ರಾಮ್ ಈ ಪ್ರೋಗ್ರಾಮ್ ಈರಿಯನ್ನ ಗೆಸ್ಟ್ ಇನಿ ಎಷ್ಟೋ ಜನ ತೂಂದುಲ್ಲೇರು ಕುಡುಕರ ಸಂಘದ ಅಧ್ಯಕ್ಷರು ರಾಮಾಯಣ ಬಿಡ್ಚಿ ಬೇರೆ ಬನ್ನೇನು ಅಂಜಿ ಇತ್ತೆ ಫೋನ್ ಮಾಡಿ ಬೀಜದಾಗೆ ಏನು ಸುಮಾರು ಒಂಜಿ ಕೆಲಸ ಮಲ್ಪಾರ ಇರ್ನ ಮೊಬೈಲ್ ಒಂಚೂರು ಬಂದ್ ಮಲ್ತದೀಪಾರ ಮೊಬೈಲ್ ಬಂದ್ ಮಲ್ತದೀಪಾರ ಗಲ್ಗೆ ಫೋನ್ ಬತ್ತಂದಿರ ಕೂಡ ಇಂಚೆನ ಹಾಪುಂಡು ಹೆಂಗ ಮುಟ್ಟು ಜಾಂಡದ ಓಕೆ ಬಿಡಿ ಒಂಜಿ ಆ ಪ್ರಶ್ನೆ ಈ ಪ್ರಶ್ನೆ ಯಾನು ಮಸ್ತ್ ಜನಟ್ಟ ಕೇಂದ್ರ ಯಾನು ಟ್ರೈ ಮಲ್ದೆ ಪಂಡ ಇಂಕ ಸರಿಕಟ್ಟು ಜನ ಏರ್ಲ ತಿಕ್ಕದಿಜ್ಜರು ದೇವಂಡ ಯಾನ್ ಪರ್ಪು ಜತೆ ಪಂಡ ಈ ಪರಿಬೊಕ್ಕ ಈ ಪರ್ಪುನ ಮನುಷ್ಯ ಇಲ್ಲತ ಆ ಸತ್ಯನು ಮಾತ್ರ ಪಾತಿರ್ನು ಸತ್ಯ ಬಿಡುದು ಬೇತೆ ಎಂಚಿನಲಾ ಪಾತಿರು ಜಗೆ ಒಂದು ನಿಜನ ಇರ್ನ ಅನುಭವ ಎಂಚ ಸತ್ಯ ನಾನು ಓಟರವನ್ನ ಇದು ಬೇಜಾರನ್ ಪರಲ್ಲಿ ಇಜ್ಜಪ್ಪ ಇಂಕ ಈರು ಬಂಡ ಬಾರಿ ಖುಷಿ ಇರೆಗಲ ಎಂಕಲಟ್ಟೆ ಮ್ಯಾಚ್ ಆವು ಇಂಚ ಬಂಡ ಯಾನ್ ಗಂಗಸರ ಇರು ಓಟರ್ ಕೊಂಡೀರು ಸೋಡಾ ಮಾಡುಜರು ಸೋಡ ಕಿಕ್ಕಿ ಸುರು ಮಾಡುವಂತೆ
ఒక కిక్ కాకుండా ఓ అడ్డాపు ಅಂಜಾದ ಇರಂಜವನ್ನೇ ಅವೇ ಪಂಡ ಪಾಡಿನಕುಲು ಸತ್ಯ ಮಾತ್ರ ಪಾತಿರ್ನು ಸತ್ಯ ಬಡ್ದು ಬೇತೆ ಇಂಚಿನೆಲ್ಲ ಪಾತಿರು ಜರ್ವಣದು ಈ ಅಕ್ಷರವನ್ನ ಸತ್ಯ ಗಂಗಸರ ಪಾಡ್ನಾಡ ದಗಲ್ಬಾಜಿ ಜೌನಂಜಿನಲ್ಲಿ ಗಂಗಸರ ಪಾಡ್ನೆ ಸುಳ್ಳು ಪಾತಿರುವೆಂದಣ್ಣ ದಾಯದು ಖಾಲಿ ಗಂಗಸರು ಮಾತ್ರ ಸುಳ್ಳು ಬಂತು ಬೊಕ್ಕ ಗಂಗಸರ ಪರಿ ಸತ್ಯನೇ ಬಂದ್ಬಿಟ್ಟು ಇರ್ಯಾಪಲ ಗಂಗಸರ ಪಾಡ್ನಾನು ನೂದು ಪಾಲ್ಗೆ ನಂಬೋಲಿ ಗಂಗಸರ ಪರಂದಿನ ಇರ್ಲಕ್ಕ ಒಳ್ಳೆರತ್ತ ನಂಬೇರು ನೀವು ಪುಟ್ಟಿನ ಬರ್ತ್ಡೇ ಮಲ್ಪಾಡು ಪಾರ್ಟಿ ಒಡೆಯ ಬಂಜಿನ ಆಡು ಬಂಜಿನ ಅಲೆಗೆ ತಮ್ಮನ ಬಯಕೆ ಬಾರ್ದು ಕಡ್ಕೊಂಡಾಗ ಬಯ್ಯಡಾಯನ ಇಲ್ಲಲ್ಲಿ ಪಾರ್ಟಿ ಮದುಮೆದಾನಿ ಮದುರೆಂಗಿಗೆ ಪಾರ್ಟಿ ಇಂದುವೆ ಪಾರ್ಟಿ ಈ ಪಾರ್ಟಿಗೆ ಪಾರ್ಟಿ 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 ಅದ ಪಾರ್ಟಿ ಅವರ ಎರಡು ಮಾತೆ ನಾನು ಸಾವುಕ್ಲ ಪಾರ್ಟಿ ಸಾವು ರಾತ್ರಿದ ಒಣಸು ಮಧ್ಯಾಹ್ನ ಬೇಜಾರ್ದ ಒಣಸು ಮಧ್ಯಾಹ್ನ ಜನ ಎಲ್ಲ ಕಮ್ಮಿ ರಾತ್ರಿ ಇಡೀ ಮುಟ್ಟದಾಗ ಪೂರ ಬರ್ಕೊಂಡು ರಾತ್ರಿ ನೇ ಬಣ್ಣ ಪೂರ ಎಲ್ಲ ದವ್ಲೆ ಜಪ್ಪೊಳಿದ್ರು ಒಂಚೂರು ಸರಿ ಕೊಲ್ಲುಲೆ ಅವು ಲುಂಗಿ ಸರಿ ಮಲ್ಪುಲೆ ಅತ್ತ ಒಂದು ಸರಿ ಇಚ್ಚಿ ಇಂಚಿದ ಸರಿ ಇಚ್ಚಿ ಸರಿ ಜನ ದೃಷ್ಟಿ ಫೋಟೋ ಬೈದನ್ ಪೇಪರ್ ಟಿವಿಡ್ ಬೈದಂಡು ಇರ್ ಆಜರ ಗಂಟೆಗೆ ಹೋದು ಲೈನ್ ನೋಡೊಂದು ದರ್ಗೆ ಇರ್ ಈತ್ ಮಲ್ಲ ಸಂಘದ ಅಧ್ಯಕ್ಷರಾದ నేను దాపోತೀನಿ ಬೇಗ ಕಂಟ್ರೋಲ್ ಮಲ್ಪಲೆ ಸುರು ಎನ್ನಕೊಳ ರಪ್ಪ ಬಾರ್ದ ಮೇಲ್ಗೆ ಪೂರ್ಣ ಬಡ್ಚಿ ಲೈನ್ ಬಲೆ ಅತ್ತ ಕಂಟ್ರೋಲ್ ಮಲ್ಪರ ಎರಡು ಪಾಡಂದೆ ಕಂಟ್ರೋಲ್ ಮಲ್ಪರ ಆಪಣ ಇರೇಕ ಓ ಅವಾರ ನಮ್ಮ ಬಾರ್ದ ರವೆನ್ನೇಚರ ಉದಯರುಳ್ಳಿ ಅಕಲ್ ನಮಕ್ ಬಂದ್ಪೇರು ಇರ್ನ ಲಾಸ್ಟ್ ಗರ್ಪ ಇರ್ ಜನಕ್ಲೆ ಮತ್ತೆ ತಗೊಂಡು ಮಗ ಚೌಕ ಚೌಕ ಪಾಡ್ದನ ಐತ ಮಿತ್ತು ಉಂಟಾರತ ಚೌಕ ಇರ್ ಕಂಟ್ರೋಲ್ ಮಲ್ಪರ ಬೋತೀನಿ ಊರ ಇಟ್ಲ ಇರ್ನ ಫೋಟೋ ಐತೆ ಶುರು ಹುಟ್ಟದಿಲ್ಲ ಅಕಲೆ ಪೆಟ್ಟಿಗೆ ಉಂಡು ಉಂತಾರೆ ಒಂಜಿ ಬೆಟ್ಟಿಗೆ ಡೂರಿ ಒಂಜಿ ಬೆಟ್ಟಿಗೆ ಡೂರಿ ಲಾಸ್ಟ್ ಪೋಣ ಒಂಜಿ ಬೆಟ್ಟಿಗೆ ಮಗೆ ಮತ್ತ ಬಂಡೆ ಒಬ್ಬ ಮಾಸ್ಟರ್ ಬರ್ರ ಅಂತಿದ್ರು ಅದು ಪೋಯ ಪೋಣ ಗಂಟೆ ಮಾಸ್ಟರ್లో ಒಳ್ಳೆರು ಮಾಸ್ಟರ್ ಗಂಟೆ ಏನಂತ ಬರ್ರ అలాగే వండి ఫిజిక్స్ 2 కెమిస్ట్రీ 4 మ్యాథ్స్ 1 ఒక సైన్స్ రాబర్ట్ 7 ఒక ಜಾರ್ಜ್ ಆಜಿ వండి ಅವಂಡೆ నేను ಮತ್ತೆ ಎಂಡಿಂಚಿನ ಮಾಡ್ಬಿಡಿ ಕೆಮಿಸ್ಟ್ರಿ ರಾಬರ್ಟ್ ಫಿಸಿಕ್ಸ್ ಅಕಲ ಅಮ್ಮಡ ಪಂಡು ಒಂಜೇ ಬೆಟ್ಟು ತೀತಿ ಬಕ ಅಕಲ್ನ ಜೋಕುಲ್ನ ಅಕಲ ಅಮ್ಮಡ ಪಂಡು ಎಂಚಿನ ಜನ ಮಾರ್ಯಾರ ಈರ್ನ ಮಗನ ಮಾರ್ಕ್ಸ್ ಬಣ್ಯಾರು ಕೆಮಿಸ್ಟ್ರಿ ಫಿಸಿಕ್ಸ್ ಮ್ಯಾಥ್ಸ್ ಒಂಜೆಟ್ಲ ರಡ್ಡು ಮೂಜಿ 4 ಫೋನ್ ನಂಬರ್ದ ಪೋಂಡ ಶಿವಾಯಿ ಒಯ್ಟಲ ಜಾಸ್ತಿ ತಿಕ್ಕದಿಜಿ ಐಕಾದಲ ಇದೀನಿರೇನು ಅವು ಸಬ್ಜೆಕ್ಟ್ ಕೆಮಿಸ್ಟ್ರಿ ಇಂಗ್ಲಿಷ್ ಕನ್ನಡ ವಿಜ್ಞಾನ ಅಧ್ಯಯನ ಅವು ಮತ್ತೆ ಅಣ್ಣರೇ ಈರ್ನ ಟೈಮ್ ಉಡಾಂಡ್ ಇತ್ತೆದ ಪೂರ ಜನರೇಷನ್ ಇಂಗ್ಲಿಷ್ ಮೀಡಿಯಂ ಈರ್ ಮಲ್ದಿನ ಮಾರಿ ಮಲ್ಲ ತಪ್ಪು ಅವು ಸಾರಿ ಮಾಸ್ಟರ್ ಅವು ಐದೋಕನ್ನು ಮುಸುಂಡು ಪರ್ದಿತ್ತ ಟೈಟ್ ಆಪೇರು ಅಕಲೆ ಕೊಂಚ ಅವಳು ವಸತಿ ಗೃಹ ಕಟ್ಟು ದೇಪಂಡ ಅಕಲೆ ಇಲ್ಲಡೆ ಮುಟ್ಟರೆ ಆಗಿನ ವಸತಿ ಗೃಹ ಪೋ ಜಪ್ಪಿರದೆ ಬೊಕ್ಕ ವಸತಿ ಗೃಹ ಖಾಲಿ ಕಟ್ಟದ ಬಾಡ್ನತ್ತು ಐಟ್ ನೀರು ದೀವು ದೇಪಂಡ ದೊಂಡೆದ ಪಸೆ ಹಾಚಿನ ಮೇಲೆ ಪರ್ದು ಟೈಟ್ ಅಣ್ಣ ದೊಂಡೆದ ಪಸೆ ಹಾಚಿನಾಗ ನೀರು ಇಜ್ಜಂದ ದಮ್ಕಟ್ಟು ಸೈಪಿಜನ ಐಕೆ ನೀರ್ದ ವ್ಯವಸ್ಥೆ ಬೋಡು ಬೊಕ್ಕ ಇಂಚಿನಾಗ ಕೆಲವರು ಒಂತ ಪರ್ದು ಬತ್ತಪ್ಪೇರು ಅಕಲೆ ಪೋಯರಾಪಿ ಅಪ್ಪಾಗ ಅವಳೆ ವಸತಿ ಗೃಹ ಒಂತ ಮಾಲ್ದ ವ್ಯವಸ್ಥೆ ಧರ್ಮೋಕ ಕಾಸ್ತದ ಅವಲೊಂಜಿ ವೈನ್ ಶಾಪ್ ಆಡೋದು ಮಾಡಿದ್ರು ಹೆಣ್ಣು ಬಡ್ಚಿ ಆಡ ಕಾಸು ಮಣದಂತ ಆನೆ ಬಡ್ಚಿ ಒಟ್ಟು ಪರ್ಪುನ ಕೊಡುಕೆರೆಗೆ ಊಳ ಕಮ್ಮಿ ಮಾಡ್ತಾರೆ ಬಲ್ಲಿ ದಾಪಂಡ ಅಕ್ಕಲೇಡ್ತಿ ನಮ್ಮ ಸರಕಾರ ನಡಪು ನುಡಿದು ನೇರು ದುಂಬಳ ಬಂದೆ ಇತಲ ಕೊಡೊಂಜಿ ಹೈಯೆಸ್ಟ್ ಗೌರ್ಮೆಂಟ್ಗೆ ಟ್ಯಾಕ್ಸ್ ಕಟ್ಟುನಿ ವರ್ಷಕ್ಕೆ 25,000 ಕೋಟಿ ಎಂಕಲ್ ಗೊತ್ತುಂಡೆ ಎಂಕಲ್ ಏನಾಯ್ತು ಬಂದ್ಬಿಡಿ ಬಂಡ ಇತ್ತೆ 108 ಗಾಡಿ ಉಂಡದ ಆರೋಗ್ಯ ಇಲಾಖೆ ಎಂಕಲೆ 408 ಗಾಡಿ ಬೋಡು ಬಂಡ ಮೂರನೇ ಕಲೆ ಬುಕ್ಕು ಮಲ್ಲ ಮಾಲ್ ಬೋಡಿ ಐಟ್ ಪೂರ ಮಾಲ್ ಉಪ್ಪು ಹೇಳ್ತಾರೆ ಎತ್ತಲ ವೈನ್ ಚಪ್ಪಾಡ ಪಂಡಾಕಲು ಮಿತ್ತು ಪೋನಾಗ ಸಾಧಾರಣ 2 3 4 5 ಬೋದು ಎತ್ತು ಬೋಡು ಅಲ್ಪ ಪರೊಂದು ಇರ್ತದ ಚಪ್ಪಲ್ ಮುನಿ 25,000 ಕೋಟಿ ಟ್ಯಾಕ್ಸ್ ಕಟ್ಟು ಎಂಕಲ್ ಗೌರ್ಮೆಂಟ್ ಬಕೊಂಜಿ ಮಾಲ್ ಖಾಲಿ ವೈನ್ ಮಾಲ್ ಮಾತ ಗೊತ್ತೇನು ಮಾಲ್ ಕೊರ್ನಾಗ ಅಂತ ಸೊಂಟೆನ ಕಡ್ಲೆನ
ಅತ್ತನ ಉಪ್ಪಡಾಂಡ ಕೊರಡು ಮಾರ್ರೆ ಅತ್ತನ ಈ ಸಾವು ತಲ್ಪ ಚಟ್ಟಂಬಡೆ ಕೊರ್ಪುಜೀರು ಅಯ್ನಾಂಡ ಕೊರಡು ಒಂದು ತಾಳಿ ಮಾಲ್ ಮಾತ್ರ ಕೊರ್ಪೆ ಅಯ್ನ ಇಂಚ ಪರ್ಪುಣಿ ಮೇರೆ ಅಡ್ವರ್ಟೈಸ್ಮೆಂಟ್ ಕೊರಂದೆ ಮಾರ್ನ ಸೊತ್ತು ಮಂಡ ಗಂಗಸರ ಮಾತ್ರ ಎಂಕಲ ಮನಸ್ಸು ಸುಮಾರು ಸರಿ ಗಂಗಸರ ಬುಡೋಡುಂಡೆ ಆಪು ಅಂಡ ಹೊರ ಇಲ್ಲದಕ್ಕಲ್ನ ಬೇತೆ ಮಾತ ಕೆಲವು ಟೆನ್ಷನ್ ಪಾಡ್ಗ ಬೊಕ್ಕ ನಮ್ಮ ಫ್ರೆಂಡ್ಶಿಪ್ ಅಂಡು ದೋಸ್ತಿ ವಿಚಾರೋಡು ಅವು ಲೆಪ್ಪುನಾಗ ಬೋಯ ಬಚ್ಚ ಬೋಡ ಬಚ್ಚ ಬೊಕ್ಕ ನನ್ನ ಮನಸ್ಸು ಯಾನ್ ಎನ್ನುವೆ ನಿಜ ಅದು ಯಾನಾದಿ ಗಂಗಸರ ಏರ್ಲ ಬಿಡ್ಬೋದ ಅಂಡ ಕಂಟ್ರೋಲ್ ಆಪುಜಿ ಬೇರೆ ಅಂಡನ್ನ ದಯಂದು ಕಂಡ ನಂಗೆ ಮೋಕ್ಯ ಮನ್ಪುನಕ್ಲು ಕಮ್ಮಿ ಆಗ್ತೀರ ಅಂದವ್ರ ಆಪು ನಮ್ಮ ಇಲ್ಲದ ಪೋನಾಗ ನಮ್ಮ ಇಲ್ಲಲ್ಲಿ ಬುಡಿದಲ್ಲು ಬತ್ತನು ನಿಂಗದು ಬತ್ತನು ಪನ್ನಾಗ ಒಂಜಿ ಶಬ್ದ ನಂಗೆ ಕೇರು ಜೋಕುಲ್ ನಮ್ಮಂತನ ದಾದೆ ಒಂಜಿ ಹೂವಣ್ಣಗೆ ಅಲೆ ಅವಳಿಜ್ಜ ತೋಜ್ಜ ಅನ್ಸತ್ತದೆ ಅವು ಕೊಡಪ ನೋಡು ಒಂಜಿ ಕೊಡಪ ನೀರು ಇರೇ ನಿಂಗದು ಬರ್ರೆ ಆಪುಣ ಕೊಡಪ ನೀರು ಕಲ್ಲೆ ಇನ್ನು ಪನ್ನಾಗ ನಮ್ಮ ತಪ್ಪು ಮೋಕ್ಯ ಕೊರ್ಲಿ ಗಂಗಸರ ಕೊರ್ದು ಮೋಕ್ಯ ಮಲ್ಪಾಡಿ ನಾತೆ Be like Bola.